ಮುಲ್ಕಿಯ ಯಕ್ಷಮಿತ್ರರು ಪಂಚಿನಡ್ಕ ವತಿಯಿಂದ ಕೊಲೆಕಾಡಿ ಮಹಾಬಲ ಕುಂದರ್ರವರ ಹಡಿಲು ಬಿದ್ದ ಗದ್ದೆಯಲ್ಲಿ ನೇಜಿ ನಡುವ ಮೂಲಕ ಬೆನ್ನಿ ಬೆನ್ನು ಕುಲ್ದು ತಿನ್ನು ಅಂದ್ರೆ ಕೃಷಿ ಮಾಡುವ ಮೂಲಕ ಕುಳಿತು ಊಟ ಮಾಡು ಎಂಬ ಕೃಷಿಗೆ ಪೂರಕ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಲಾಗಿತ್ತು. ಕಾರ್ಯಕ್ರಮಕ್ಕೆ ಕೃಷಿಕ ಕಿಲ್ಪಾಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷ ಗೋಪಿನಾಥ ಪಡಂಗ ಚಾಲನೆಯನ್ನ ನೀಡಿದರು. ಬಳಿಕ ಮಾತನಾಡಿದ ಅವರು, ಯುವಕರು ಹಡಿಲು ಬಿದ್ದ ಗದ್ದೆಯನ್ನ ನೇಜಿ ನೀಡುವ ಮೂಲಕ ಕೃಷಿಗೆ ಪ್ರೋತ್ಸಾಹ ನೀಡ್ತಾ ಇರುವುದು ಶ್ಲಾಘನೀಯ ಎಂದರು. ಇನ್ನು ಇದೇ ಸಂದರ್ಭ ಮಾಜಿ ಅಧ್ಯಕ್ಷ ವೇಣುಗೋಪಾಲ ಶೆಟ್ಟಿ ಮಾತನಾಡಿ, ಯಕ್ಷಮಿತ್ರರು ಸಂಘಟನೆಯು ಅನೇಕ ಸೇವಾ ಕಾರ್ಯಗಳನ್ನು ನಡೆಸ್ತಾ ಇದ್ದು ಮುಂದಿನ ದಿನಗಳಲ್ಲಿ ಕೃಷಿಗೆ ಹಡಿಲು ಭೂಮಿಯನ್ನ ನೀಡಿ ಕೃಷಿ ಮಾಡಲು ಪ್ರೋತ್ಸಾಹಿಸಿದರೆ ಬೇಸಾಯ ನಡೆಸಲು ಸಿದ್ಧ ಎಂದರು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಯಕ್ಷಮಿತ್ರರು ಸಂಘಟನೆಯ ಅಧ್ಯಕ್ಷರಾದ ಗುರುರಾಜ್ ಭಟ್ ವಹಿಸಿದರು. ಈ ಸಂದರ್ಭ ಯಕ್ಷಗಾನ ಕಲಾವಿದ ಅಕ್ಷಯ ಮಾರ್ನಾಡು, ಗುರುಪ್ರಸಾದ್, ಸಾವಯವ ಕೃಷಿ ಮಾರುಕಟ್ಟೆ ಕಂಪನಿಯ ರವಿ, ಸಂತೋಷ್, ಮನೋಜ್ ಸೇರಿದಂತೆ ಇನ್ನಿತರರು ಉಪಸ್ಥಿತರಿದ್ದರು. कार भैया कॉल ಮಾಡ್ಕೊಂಡೆ ಆಲಿಗೆ ಅರ್ಜೆಂಟ್ ಅವಡಿಗೆ ಆಲ್ ಕೋಡ್ ಇಡ್ತೀನಿ ಅಂತಂದ್ರೆ ದೈವಸ್ಥಾನಡು ನಿಗಳು ಮಾತ ಜವಣೆ ಎಷ್ಟು ಹೇಳ್ತಾರೆ ಆಯಾಗ ಸುರುತ್ತ ಒಂದನೇ ನಮ್ಮ ಸಂದೇಶಗಳು ಆಯಾಗ ನಮಸ್ಕಾರ ಹೊಡೆದು ಯಾನ್ ರೆಡ್ಡು ಪಾತ್ರ ಪಣರಲ್ಲೇ ಇನಿ ಜವಣೆರು ಕೃಷಿಗೆ ಮುಂದಾಚನ ಸೋದು ಹೆಂಗು ಭಾರಿ ಸಂತೋಷ ಉಂಟು, ಭಾರಿ ಸಂತೋಷ ಆಗ್ಬೋದು. ದಯ ಗೊತ್ತುಂಡ ಇಂಚಿನ ಜವಣೆರು ಇಂಚಿನ ಕೃಷಿ ಕೆಲಸವು ಜತ್ತದು ಇನಿ ಕೊಲಕಾಡ್ಡಿ ಮಾಬಲ ಕೊಂದಾರನ ಕಂಡೋಡು ನಟ್ಟಿ ಮಲ್ತದು ಸಾಧನೆ ಅಂಚೆನೆ ಆ ದೈವಸ್ಥಾನ ಬರ್ತದೆ ಟೀಪಾರ್ದಂಥ ಸತ್ಕಾರವನ್ನು ಮಲ್ತಾರೆ ಎಂಕಲ ತಿಗೊಂಡು ಅಂಚೆನೆ ಮಾತ್ರ ಜವಣೆರಲ್ಲ ನನ್ನ ಮಿತ್ತಿಗೆ ಇಂಚೆನೆ ಈ ಕೃಷಿಕ್ಕೆ ಬೆಂಬಲ ಕೊಡ್ದು ಮಾತೆಲ್ಲ ನಿರ್ದೆಚ್ಚ ಉತ್ಪತ್ತಿ ಮಲ್ಪನಕ ಈ ಒಂದೆಟ್ಟು ಜಾಗಡ ಆವಾಡು ಅಂಚೆನೆ ಮತ್ತೆ ಮಾತ ಪಡೀಲಿ ಕಂಡೋಲು ಓಳು ಉಂಡ ಅವು ನಾಡು ಪತ್ತದು ಅಂಚಿನ ಕಂಡೋಲನ್ನು ಬೆಂದದು ರೈತರನಗಲ್ಲ ಒಂಜಿ ಮುಂಜಾನೆ ತೋಜಾತು ಕೊರಾಡು ಇನ್ಪಿನ ಒಂಜಿ ಎನ್ನ ಆಮಲ್ಲ ಆಸೆ ಮನದ ಆಸೆ ಅಂಚನೆ ಈ ಜವಣೆರಿಗೆ ಮಾತೆರಲ್ಲ ಆ ದೈವದ ಅನುಗ್ರಹ ಪಡು ಅಂಚನೆ ಈ ಸಂಘ ಮಗನ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕೋಶಾಧಿಕಾರಿ ಮಾತೆರೆಗಳನ್ನು ಅಭಿನಂದನೆ ಸಲ್ಲಿಸೋದು ಅಂಚನೆ ಮಾತೆರಲ್ಲ ಜವಣೆರು ನಿರ್ಮಲ್ಲ ಸಂಘವನ್ನು ಕಟ್ಟದು ನನ್ನ ದುಂಬುಗೂ ಬತ್ತದು ಮಿತ್ತಿಗೆ ನಮ್ಮ ಊರುಡು ತೋಜಾದ ಕೊರಡು ಅಂಚನೆ ಪೇಪರ್ಡ್ ಐಟಿ ನೆಟ್ ಬರ್ಪಿನಕ ಇಂಚಿನ ಸಂಘ ಈತ ಇಂಪ್ರೂವ್ಮೆಂಟ್ ಆಣಿಗೆ ಇನ್ಪಿನ ಪಾತ್ರನು ಈ ಜಾಗಡೆ ಹಾಕೊಂಡು ಪಂಪ ಹಾಕುವರೆದು ಮಿತ್ತಿಗೆ ಎಡ್ಡೆ ರೀತಿ ಬಾಳ್ ಬರ್ಕೊಂಡು ಮಾತ ಯುವಕರಿಗೆಲ್ಲ ಎನ್ನ ಆಶೀರ್ವಾದ ಉಂಡು. ಯಕ್ಷಮಿತ್ರರು ಪಂಜಿನಡ್ಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಲ್ತೊಂದು ಯುವಕರು ಒಂಜತ್ತಡ ಒಂಜಿ ರೀತಿಡು ಎದುರು ಬರೋಡು ಬರೀ ಯಕ್ಷಗಾನ ಮಾತ್ರತ್ ರೈತಾಪಿ ವರ್ಗಗಳು ಏತು ಕಷ್ಟ ಉಂಡಾಯ್ತನ ಅಷ್ಟೇ ಉಂಡು ಇಂಚಿನಂಪಿನ ಲೆಕ್ಕಾಚಾರ ಜವಣೆರೆ ಗೊತ್ತಾವಡು ಪಂಪಿನ ಉದ್ದೇಶಡು ತುಂಬದಕ್ಕಲು ಬಂತಾರೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಒಂದು ಅವೇ ಪ್ರಕಾರವಾದ ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ನಮ್ಮ ಬೆಂಡ ಮಾತ್ರ ಕುಲ್ದು ತಿನ್ನರೆ ಸಾಧ್ಯ ಉಂಡು. ಈ ಲಾಕ್ಡೌನ್ ಅಂಚಿನ ಸಂದರ್ಭಡು ನಮಕ್ ಒಂಜಿ ಪೊರ್ತದ ನುಪ್ಪುಗುಲ ಬಾರಿ ಬಂಗ ತತ್ತಾರ ಬೈದಿನ ಸಮಯ ಬೈದುಂಡು ಐಕತ್ತದ ಪಡಿಲು ಬುಡ್ನೆಚ್ಚಿನ ಕಂಡೋಲೆ ಜವಣೆರು ಮಾತ್ರ ಸೇರೊಂದು ಒಂದೊಂಜಿ ಕೃಷಿನ ಮಲ್ತನಂದಾಂಡ ನನ್ನ ದುಂಬುದಕ್ಕಲೆಗೆ ಎಡ್ಡೆ ಅವರ ಸಾಧ್ಯ ಉಂಟು ಮಾತ್ರ. ಯಕ್ಷಮಿತ್ರರು ಪಂಜಿನಡ್ಕ ಉದೇತ ಸರ್ವ ಸದಸ್ಯರು ಸೇರೊಂದು ಕರಿನ ವರ್ಷ ಎಂಕುಲು ಕಿಲ್ಪಾಡಿ ದಲ್ಪದ ಗೋಪಿನಾಥ್ ಪಡಂಗ ಮೇರ್ನ ಒಂಜಿ ಕಂಡೊಂದು ಬೆನ್ನಿ ಬೆಂತ ಅಂಚನೆ ಈ ವರ್ಷಲ ಒಂಜಿ ಬೆನ್ಕ ಪನ್ಪಿನ ಒಂಜಿ ಆಶಯನು ದುಂಬುದೀನಗ ಮಾತೆರ್ಲ ಒತ್ತೊನೀರು ಎಂಕುಲು ಒಂಜಿ ಬಿಡುವುದ ಸಮಾಜೋಡು ಎಂಕುಲು ಬತ್ತದ ಒಂಜಿ ಬೆನ್ನಿದ ಕಾರ್ಯಕ್ರಮವನ್ನು ತೊಡಗಿಡ ಬಂದು ಅಂಚನೆ ಇನಿ ಕಾಂಡೆ ಎಂಕುಲು ಒಂಜಿ ಒರ್ಮ ಗಂಟೆಗೆ ಬತ್ತದು ಬೆನ್ನಿದ ಕಾರ್ಯವನ್ನು ಶುರು ಮಲ್ತ ನಟ್ಟಿ ನಡುಪಿನ ಒಂಜಿ ಕಾರ್ಯಕ್ರಮವನ್ನು ಶುರು ಮಲ್ತ ಸುರೇಶ್ ಕೊಲಕಾಡಿ ಮೇರ್ನ ನಿರ್ದೇಶನೋಡು ಅಂಚನೆ ಮಾತಾ ಯಕ್ಷಮಿತ್ರರು ತಂಡದ ಸರ್ವ ಸದಸ್ಯರೆಲ್ಲ ಸೇರೊಂದ ಇತ್ತಾತೆ ಒಂಜಿ ಕಂಡದ ನಟ್ಟಿನ ನಡ್ದಾಂಡು ನನ್ನ ಕುಡೊಂಜಿ ಕಂಡ ಪಂಡ ಶಿಮಂತೂರು ಸೈಡ್ದ ಎಂಕುಲು ಕಂಡ ಕೊಡ್ತೀರು ಆ ಕಂಡದ ನಟ್ಟಿ ನಡುಪಿನ ಕಾರ್ಯಕ್ರಮ ಮಲ್ಪರೆ ಉಂಡು ಎಂದತ ಉದ್ದೇಶದಾದ ಪಂಡನಾಂಡ ನಮ್ಮ ನಟ್ಟಿ ನಡೆದು ಒಂಜಿ ನಮಕೆ ದೀವನ್ನ ಒಂಜಿ ಎಂಕಲ್ನ ಉದ್ದೇಶ ಇಜ್ಜಿ ಆ ಬತ್ತಿನ ಬುಲೆದಾದ ಉಂಡ ದೇವರ ಬುಲೆ ಬತ್ತುಂಡ ಆ ಬುಲೆಟ್
ಅಗತ್ಯ ಏರು ನೀಡಿ ಪೀಪಲ್ ಉಲ್ಲೇರ ಅಕ್ಲೆಗೆ ಒಂಜಿ ಕೊರ್ಪಿನಂಚಿನ ಉದ್ದೇಶ ಹೊಂದಿ ಒಂದ ಯಕ್ಷಮಿತ್ರರು ಪಂಜಿನಾಟಕ ತಂಡದ ವತಿರ್ದು ಒಂದು ಈ ತೇಂಕಲ್ನ ಉದ್ದೇಶ.